ಮಮ್ಮಿ ದಾದ ಅಂತಂದುಲ್ಲ ರೀ. ಯಾನ್ ಮೆಂತೆ ಗಂಜಿ. ಸೊ ಟುಡೇ ಸ್ಪೆಷಲ್ is ಮೆಂತೆ ಗಂಜಿ. ಯಾ, ಮೆಂತೆ ಗಂಜಿ ಜಿಷ್ಣಗ್ ಇಷ್ಟನಾ? ಸತ್ಯ ಬಚ್ಚವ್. ಸೊ ಮೆಂತೆ ಗಂಜಿ, ಒಂದು ಪೂರ ಕೊತ್ತಂಬರಿ, ಎಡೆ ಮುಂಚಿ, ಒಂಚೂರು ಜೀರಿಗೆ, ತಾರೈ ಪೂರ ಕಡೆದು, ಐತ ಪೇರ್ದಿತ್ತದು ಮಂತೀನಿ. ನಿನ್ನ ಮೋನೆ ತುಲ ಆಪಿನಿ. ಅಲ್ಲಿಗೆ ಇಷ್ಟ ಉಂಡು ಆಂಡ ಕುಡಲ ಉಂಟು. ಎಂಕಾವು ಇಷ್ಟ ಇಜ್ಜಿ. ಎಡ್ಡೆ ತಿಂದಂಡ ಗೊತ್ತುಂಡ. ಮೆಂತೆ ನಾನು ಚೂರು ಕೆಂಪು ಮಂತು ಕುಡದಂತ ನೀರು ಪಾತ್ರೆ. Okay mummy, good morning. Good morning ಏ ಸಲ ಪನ್ಪ? ಏ ಸಲ ಗುಡ್ ಮಾರ್ನಿಂಗ್ ಪನ್ಪ? ಇತ್ತಾದ್ರೆ ಬಂದಾನು. ಸೊ ಇನಿ ಗುರುವಾರದ ವ್ಲಾಗ್ ನಿಕಲ್ಡ ಶೇರ್ ಮಂತೊಂದುಲ್ಲ. ಸೊ ಇನ್ನು ಇಲ್ಲ ಒಂಜಿ ಇಲ್ಲಿಯ ಬಿನ್ನೇರ್ ಬೈದೇರು. ಏರ್ ಬಂದ ನಮ್ಮ ಜೇಷ್ಣಕ್ಕ ಚಿಕ್ಕ ಹೆಂಗೆ ಕೊಲ್ಪ ನೀರು ಬೋಡ ಒಂದು ಪುರಾಣಿ ಬೈದೇರು ಕುಲ್ಲಾರೆ ಮೌಲ್ಯಕ್ಕನೊಟ್ಟಿಗೆ. ಮೌಲ್ಯಕ್ಕನೊಟ್ಟಿಗೆ ರಡ್ಡು ದಿನ ಕುಲ್ಲುವೆ ಬಂದು ಬೈದೇರು. ಬೋರಲ್ಲ ಹಾಂ ಬೈಯಾನಾಗ ಬೋರ್ ಆಪಿನಿಗೆ. ಅಪ್ಪಾಗ ಜೋರು ಅಮ್ಮನ ಎನ್ನುಂಡು. ಅಮ್ಮನ ಎನ್ನುನ, ಪಪ್ಪನ ಎನ್ನುನ? ಅಲ್ಲ, ಪಪ್ಪನ ಎನ್ನುನಿಗೆ, ಅಮ್ಮನತ್ತಿಗೆ, ಪಪ್ಪನ ಎನ್ನುನಿಗೆ. ಅಮ್ಮನ ಎನ್ನುಜಾ? ಹ? ಸತ್ಯ ನೋಡು, ಅಮ್ಮನ ಎನ್ನುಜಾ? ಇಂಚು ಬಲ, ಇಂಚು ಬಲ, ಇಂಚು ಬತ್ತು, ಇಂಚು ಬತ್ತು. ಅಮ್ಮನ ಎನ್ನುಜಾ? ಎನ್ನುಂಡಾ? ಏ ಬೊಕ್ಕಡೆ ಪನ್ಪಿನಿ. ಪಪ್ಪ ಮಾತ್ರ ಫೇವರೇಟ್ ಅಲ್ಲ, ಅಮ್ಮ ಇಷ್ಟ ಇಜ್ಜಿಗೆ. ಹೌದಾ? ಅಮ್ಮ ಇಷ್ಟ ಇಜ್ಜಿ. ಅಮ್ಮ ಜಾಸ್ತಿ ನೆನಪೆ. ಓ, ಅಮ್ಮ ಜಾಸ್ತಿ ನೆರ್ಪೇನಿಗೆ, ಪಪ್ಪ ನೆರ್ಪುಜರಿಗೆ. ಚೋನಿಗೆ ಏರ್ ಇಷ್ಟ? ರಾಡ್ಜಾಮ. ಅಲ್ಲಿ ಚೋನಿ ರಜ್ಜ ಅಂದ್ರೆ ಇಷ್ಟ ಇಲ್ಲ. ಅಯ್ಯೋ ದೇವ, ಚಾ ಬರ್ತಾನಾ? ಮೂಲೊಂಜಿ ಜನ ಬೆಲ್ಲ ಪಾಡ್ನಾಗ ಬೆಲ್ಲ ಬಂದು ಕಾಂಡೆ ಕಾಂಡೆ ಬೆಲ್ಲ ತಿನ್ಪುನ ಇಂಚ ಐಕ್ ಪಾಡುವೆ ಅವು ಯಾವ್ಜ ಇಷ್ಟನ ಬೆಲ್ಲ. ಬೋಯ್, ನನ್ನ ದಿತ್ಯಾಗಲ ಬೆಲ್ಲ ಪಂಡ ಇಷ್ಟ. ಬೆಲ್ಲ ತುಯ್ಲಕನೇ ಕೇಂದ್ರ ಸುರು ಮನ್ಪೊಲ್ಲಲ್ಲ ಮೊಲ್ಲ. ಅಲ್ಲ, ಹೆಂಗೆ ಎಲ್ಲಿ? ಯಾವ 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 ನಿಂಗೆ ಪಾಡ್ರೆ ಬೋಡು ಚಪ್ಪಾಂಡ ಒಂತೆ ಉಪ್ಪು. ಸೊ ಇನ್ನಿತ ಮೆಂತೆ ಗಂಜಿ ಎಂಗ್ಲಿಗೆ ಸ್ಪೆಷಲ್. ಯಾನ್ ಮನ್ ಜಿಷ್ಣ ಇಷ್ಟಗೆ ಅಲ್ಲ. ಕೆಲವು ಮಾತು ಇತ್ತು ಮಾರೆ. ಅಲ್ಲಿಗೆ ಮುರನಿ ಎಂಕ್ ಬತ್ತಿನ ಮುಂಚೆ ಮೀನು ಎಂಕ್ಲೆಗ್ ಫ್ರೈ ಮಂತೆ ಬಕ್ಕ ಮೀನು ಅದು ಒಂಜಿ ತುಂಡುಲ ಮೀನು ಬೊಡ್ಚಿ ಅಲ್ಲಿಗೆ ತಿನ್ಪು ಅಲ್ಲಿಗೆ ತರಕಾರಿಗೆ ಅಲ್ಲಿ ಅಂಚಾದ್ ಒಂದು ಎಂಚಿನ ತೆತ್ತಿ ಮಂತ್ ಕೊರ್ನಿ, ಆಮ್ಲೆಟ್, ಎಗ್ ಗುಜ್ಜಿ ಉಪ್ಪಾಡು. ದಾಯೆ ಈ ತರಕಾರಿ ಎಲ್ಲ ಇಜ್ಜಿ ಮುಲ್ಪ ಕಂತ್ ರೀತಿನ. ಯಾನ್ ಅಲ್ಲಿ ತಿನ್ಪುಜಲ್ ಬಂದು ಎಂಕ್ ಒಟ್ಟುಜಲ್. ಮೀನು ತಿನ್ಪುಜಲ್ ಬಂದು ಕೋರಿ ತಿನ್ಪಲ್ಲಿಗೆ ಅಂಚ. ಬೊಕ ತಿಂಡಿದ್ದೆ ಒಂದು ತಿನ್ಪಲ್ಲಿಗೆ ಫೇವ್ರೆಟ್. ಬೊಕ ಕೋಡೆ ಪದೆಂಗಿ ತಿಂತಲ್. ಅವು ಪೂರ ಅಲ್ಲ ಫೇವ್ರೆಟ್ ಪೂರ. ಎನ್ನ ಮೌಲೆನ ಎಗ್ಗೆಸ್ಟ್ ತಿಂಡಿ ಪೂರ ಅಲ್ಲ ಫೇವ್ರೆಟ್ ಅವು. ಎಡ್ಡೆ ಅಂಚಿನ ಬರೋ ತಿನ್ನೋಡು. ಸೊ ಇತ್ತೆ ಅಲ್ಲೊಂದು ನಿಕ್ ಗಂಜಿ. ಮೀನ್ ಇಷ್ಟ ಅಜ್ಜಿ. ನಾನು ಸ್ಕೂಲ್ ವೆಜ್ ವೆಜ್ ತಿಂದು ತಿಂದು ಅಭ್ಯಾಸ ಆಗ್ತದೆ. ಬೊಕ ಸಣ್ಣ ಸಣ್ಣ ಕೋರಿ ಮಾತೊಂದಿತ್ತು. ಬೊಕ ಮೀನ್ ಅಂತೇಳಿ ಇದ್ದತ್ತೆ. ಬೊಕ ಐಕೆ ಅಭ್ಯಾಸ ಆಗ್ತದೆ. ಅಲ್ಲಿ ಸ್ಕೂಲ್ ಪೋಪಿನ ಅಲ್ಲಿ ಅಲ್ಲಿ ಸ್ಕೂಲ್ ಅಲ್ಲ ಅಲೌಡ್ ಇಜ್ಜಿ ನಾನ್ ವೆಜ್ ಅಂಚ ತರಕಾರಿ. ಸೊ ತರಕಾರಿ ತಿಂದು ತಿಂದು ಅಲ್ಲಿಗೆ ತರಕಾರಿ ಇಷ್ಟ ಆತನಿಗೆ. ಮೀನುದ ಒಂದು ಇಜ್ಜಿ ಅಲ್ಲಿಗೆ ಇಂಟ್ರೆಸ್ಟ್ ಇಜ್ಜಿ ಆಯ್ತು. ಮೀನು ಇಷ್ಟ ನಿಜ್ಜಿ ಅಲ್ಲಿ. ಕೋರಿ ತಿನ್ಪಲ್ಲ. ಸಂಡೆ ಕೋರಿ ಮನ್ಕೊಡ್ತಿಲ್ಲ. ಅಂಚೆ ಕೋರಿ ತಿನ್ಪಲ್ಲ. ಮೀನು ಬುಡ್ದೇ ಬುಡ್ದಲ್ಲ. ಕೋಡೆ ಯಾನ್ ಫ್ರೈ ಪಂಡಲ್ಲ ತಿಂತೀನಿ ಇಜ್ಜಲ್ಲ, ಅಂಚೆನೆ ದೀತಲ್ಲ. ಬೊಕ ಅಲ್ಲಿಗೆ ಎಗ್ ಬೇಯ್ಪದು ಕೊರ್ನಿ ತಿನ್ಪು ನಿಜ. ಮೀನು ತಿನ್ನೋಡು ನಿಜವದ್ಲ ಎಡ್ಡೆ. ಕೋರಿ ತಿಂದ್ರ ಬಲ್ಲಿ ಮೀನ್ ತಿನ್ನು. ಕೋರಿಲ ಪ್ರೋಟೀನ್, ಕೋರಿಲ ಪ್ರೋಟೀನ್. ಕೋರಿ ದುಂಬುದ ಕೋರಿ ಪ್ರೋಟೀನ್ ಇತ್ತ. ಕೋರಿ ಪ್ರೋಟೀನ್ ಹತ್ತು ಆಯ್ತು ಇಪ್ಪುನು. ಕೋರಿ ಪ್ರೋಟೀನ್. ಮೂಲ್ ಕೋರಿ ದಿವಸ ಬಂದಾಗ ಮೂಲ್ ಬರ್ಪಲ್ ಫೈಟ್ ಮನ್ಪೆರೆ. ಕೋರಿ ಪ್ರೋಟೀನ್. ಅಂಚ ಓಕೆ ಎಂಕುಲು ಚಾ ಯಾರು ಬರ್ಪ. ಪಪ್ಪಡ ನನ್ನ ಪಪ್ಪ ಕೋರಿ ಕಣ್ಣಲ್ಲಿ, ಪಪ್ಪ ಎಲ್ಲ ಕೋರಿ ಕಣ್ಣಲ್ಲಿ, ಪಪ್ಪ ಎಲ್ಲ ಕೋರಿ ಕಣ್ಣಲ್ಲಿ, ಎಲ್ಲ ಕಬಾಬ್ ಬಂದಿಲ್ಲ, ಎಲ್ಲ ಕೋರಿ ಕಣ್ಣಲ್ಲಿ. ಅಪ್ಪಗ ಪಪ್ಪ ಬರಪ್ಪ ಮಾರ್ಕೆಟ್ ಬಲ್ತೊಂದು ಪೋದು ಕೋರಿ ಕಂತದ ಕಬಾಬ್ ಮನ್ಪುವೆರತ. ಎಡ್ಡೆ ಪೊಪ್ಪ ನಿನ್ನ ರಮೇಶಿ ರಮೇಶ್ ಆಯ್ತಾ ರಮೇಶ್ ಅನ್ನಿ ನಿನ್ನ ಪೊಪ್ಪ ಎಂಕನ ಅನ್ನೆ ಗೊತ್ತುಂಡಾ? ಗೊತ್ತುಂಡಾ? ಓಕೆ ದಾದೆ ಯಾವ ಯಾವ ಹೆಚ್ಚಿನ ಯಾವ್ಗೆ ಇತ್ತ ವಿಡಿಯೋ ಬಂದ್ ಮಾಡ್ತಂದಿಲ್ಲ. ಮೌಲ್ಯಗೊಂದು ಬಾರಿ ಇಷ್ಟ ಹಾಲು ಬತ್ತದ ಖುಷಿ ಆತಂದು ಜನ ಬೋರು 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 ಇತ್ತೆ ಹಾಲು ಬತ್ತಿ ಬಕ್ಕ ಎಂಗ್ಳು ಪಾತ್ರನಕ್ಕೆ ಎಣ್ಣೆ ಇಂದು ದೇವರನ ಪೂಜೆ ಅದು ಗಂಟೆ. ಕರೆಂಟ್ ಇಜ್ಜಿ ನನ್ನ ಏಪ ಬಯ್ಯ ಬರ್ಪುಣ ಅಂದು ಗುರುವಾರ ಏಪಲ ಕರೆಂಟ್ ದೊಪ್ಪುವೇರು ಬಯ್ಯ ಬರ್ಪಿನಿ ಗೊತ್ತುಜ್ಜಿ ಬತ್ತನಲ್ಲ ಅಂಡು ಅಂಚ ಟಿ ವಿ ಇಜ್ಜಿ ಮಕ್ಳಿಗೆ ಬೋರ್ ಆಪುನಿಗೆ ಕಟ್ಟದಿತ್ತಿನ ಗೊಬ್ಬುನದ ಪೂರ ಪಿದೈ ಬತ್ತುಂಡು ಪೂರ ಮಿತ್ತು ಬರ್ತಿತ್ತೆ ಕಟ್ಟಿದ್ದು ಅಲ್ಪ ಸೈಡ್ ಸೊ ಪೂರ ಪಿದೈ ಬತ್ತು ಗೊಬ್ಬೊಂದು ಅಲ್ಲಿಂತುಲ್ಲಗೆ ಮೊದಲ ಸ್ಕೇಟಿಂಗ್ ಪಾಡೊಂದು. They ಪುಟ್ಟನ ಕೊರ್ತಿನ ಬಾರ್ಬಿ ನೆನಪುಂಡೇರೆ ಗಂಡಲ. ಏರೆಗ್ ನೆನಪು? ಆ ವ್ಲಾಗ್ ಮಾಡ್ತಿತ್ತಪ್ಪಗ ಅನ್ಬಾಕ್ಸಿಂಗ್ ಪುಟ್ಟನ ಕೊಡ್ತಿನ. ಅವು ಅಟ್ಟಾಗ ಬಾರ್ದಿತ್ತಂಡದ. ಅಟ್ಟತ್ತು. ಅಟ್ಟತ್ತು ಇಂಜ ಸೈಡ್ ಸೆಲ್ಫ್ ಉಪ್ಪುಣದ ಐಟ್ ಬಾರ್ದಿತ್ತಂದು ಪುಟ್ಟನ ತೋಜ ತೂಕೆರ. ಪುಟ್ಟಣ್ಣ ನಿನ್ನ ಇದೇ girlfriend. ನೀರ್ ಕೊಡ್ತಿನ ಗೊಂಬೆ ಆಯ್ತಾ ಕುದಲ್ದು ಕಟಾರ್ದ ಗೊಂಬೆ. ಅಂಚ. ಓಕೆ ಇನಿ ಒಂಜಿ ರೀಲ್ಸ್ ಮನ್ಪುಗ ಪಂದ್ ಜೀಷ್ಣನೊಟ್ಟಿಗೆ ಮೌಲ್ಯಗ್ಲ ಜೀಷ್ಣಗ್ಲ ಒಂಜಿ ರೀಲ್ಸ್ ಒಟ್ಟಿಗೆ. ಸೊ ಒಂದು ಆಲ್ರೆಡಿ ಯಾನ್ ಯೂಟ್ಯೂಬ್ ಶಾರ್ಟ್ಸ್ ಪಾಡ್ದೆ ರೀಲ್ಸ್ನ ಒಂಜಿ ರಡ್ಜ್ ಅಂತಲ. ಸೊ ಬಾರಿ ಶೋಕು ಮಂದಿರ್ ಬಟ್ ಶೋಕ್ ಆತಂಡು ನಮ್ಮ ಜೀಷ್ಣಗೊಂತೆ ಒಂಚೂರು ಪ್ರಾಕ್ಟೀಸ್ ಜಾಸ್ತಿ ಮನ್ಪೆರಿತ್ತುಂಡು ಬಟ್ ಅಲ್ಲಿ ಮಂದಲ್ ಖುಷಿ ಆಂಡ್ ಅಲ್ನೊಟ್ಟಿಗೆ ದಾಯೆ ಪಂಡ ಮೌಲ್ಯನ ಒಂಜಿ ಮೌಲ್ಯ ಫೇವ್ರೇಟ್ ಅಲ್ಲಿಗ್ ಮೌಲ್ಯಗ ಆಲ್ ಫೇವ್ರೇಟ್. ಸೊ ಅಮ್ಮಮ್ಮನ ಇಲ್ಲಾಗ ಪೋನಗ ಆಲ್ ಇಜ್ಜಡ ಅಲೆಗ್ ಬೋರ್ ಆಪಿನಿ ಅಂಚ ಅದು ರಡ್ಲ ಒಂಜೆ ಬೊಕ ಫೈಟ್ ಮನ್ಪೆರೆಲ ಉಂಡು ಅಂತೆ ಗಲಾಟೆ ಮನ್ಪೆರೆಲ ಉಂಡು ಕೋಪಲ ಉಂಡು ರಾಜಿಲ ಉಂಡು ಮಾತ ಉಂಡು ಅಕ ನಡುಟು ಒಂತೆ ಪೊರ್ತು ಪಾತೆರಂದೆಲ ಕುಲ್ಲುವೆರ್ ಬೊಕ ಕುಡ ರಾಜಿ ಆಪೆರ್. ಸೊ ಅಂಚ ಮಾತ ಉಂಡು ಮೊಕನ ಬಟ್ ಅಲೆಗ್ ಮೌಲ್ಯಗ್ ಆಲ್ ಪಂಡ ಇಷ್ಟ ಅಲೆಗ್ ಮೋಲ್ ಪಂಡ ಇಷ್ಟ. ಸೊ ಅಂಚ ಸೊ ಅಂಚ ರಡ್ಡ್ ಜಂತಲ ಒಂಜಿ ರಡ್ಡ್ ದಿನಟ್ ರಡ್ಡ್ ರೀಲ್ಸ್ ಆಂಡ್ ಆಲ್ರೆಡಿ ಯಾನ್ ಯೂಟ್ಯೂಬ್ ಶಾರ್ಟ್ಸ್ ಉಂದೆನ್ ಪೂರ ಪಾಡ್ದೆ. ಸೊ ತೂವನ್ನಕುಲು ಒಂಜಿ ಟಪ್ ಪೋದು ತೂದು ಬಲೆ. ಓಕೆ ಅಂಚ ಅಂಚ ಜೀಷ್ಣನೊಟ್ಟಿಗೆ ಒಂಜಿ ರೀಲ್ಸ್. ಸೊ ಎಡ್ಡೆ ಮಂದಿರ್. ಸೊ ಅಂಚನೆ ಬಯ್ಯಾನಗ ಒಂಜಿ ಆಜರೆ ಗಂಟೆ ಆತಂಡು ಮೊಕ್ಲೆಗ್ ದಾದನ ಸ್ನ್ಯಾಕ್ಸ್ ಮಂತ್ ಕೊರ್ಕ ಪನ್ನಗ ಪಾನಿಪುರಿ ಅವ ಕೇನಿಯ ಬಟ್ ಪಾನಿಪೂರಿಗೆ ಪೂರಿ ಇತ್ತುಂಡು ಇಲ್ಲಡ ಐಕ್ ಬೋಡೈನ ಕೆಲವು ಐಟಮ್ಸ್ ಮಾತ ಇತ್ತುಜಿ ಮಸಾಲ ಪೂರ. ಸೊ ಅಂಚ ಅದು ತಿಂದಿದೆ ಬರ್ಕ ಪೋದು ಪಂದ್ ಇತ್ತೆ ಎಂಕುಲು ಮೂಲೆ ಒಂಜಿ 5 ಮಿನಿಟ್ಸ್ ನಡಪೆರೆ ಉಂಡು ಆತೆ ಇಲ್ಲದ ಬರಿಟ್ ಮಿತ್ತ್ ಒಂಜಿ ರೋಡ್ ಸೈಡ್ ಮಾರುವೆರ್ ಅಂಚಾದ್ ಅಡೆಗೆ ಪೋದು ತಿಂದು ಬರ್ಕ ಪಂದ್ ಪೋಂದುಲ್ಲ. ಜೀಷ್ಣ ಪಾನಿಪುರಿ ಬೋಡು ಪಂಡಲ್ ಬೇತೆ ಬೊರ್ಚಿ ಮನ್ಪೊಚಿ ಇಲ್ಲಡಂದು. ಸೊ ಪಾನಿಪುರಿ ತಿನ್ಕ ಪಂಡಲ್ ಅಂಚಾದ್ ಅಲೆಗೋಸ್ಕರ ಒಂಜಿ ಪಾನಿಪುರಿ ತಿನ್ಪದ್ ಬರ್ಕ ಪಂದ್ ಒಟ್ಟಿಗೆ ಇತ್ತೆ ಪೋಂದುಲ್ಲ ಎಂಕುಲು. ತಟ್ಟಡ ತಟ್ಟುಂದೆ ಬುಡು ನಡಪೋಲ. ಸೊ ಅಂಚ ಎಂಕುಲು ಪಾನಿಪುರಿ ಅವ ಮ್ಯಾಗಿ ಅವ? ಪಾನಿಪುರಿ ಮ್ಯಾಗಿ. ಮೌಲ್ ಮ್ಯಾಗಿ ಬೋರ್ಡ್ ಬಂದು ಮೌಲ್ಯ ಆಲು ಪಾನಿಪುರಿ ಬೋರ್ಡ್ ಬಂದು ಮಸ್ತ್ ಕಷ್ಟ ಉಂಟು. ಪಾನಿಪುರಿದ ರೋಡ್ಗೆ ಅಂಚು ಪೋಯರೆ ಮ್ಯಾಗಿದ್ದ ರೋಡ್ಗೆ ಇಂಚು ಪೋಯರೆ ರೈಟ್ ಲೆಫ್ಟ್ ಒಂಜೇ ಸೈಡ್ ಇತ್ತು ನಾಂಡ ರಡ್ಲ ಮಕ್ಳು ಕೊಡ್ತೋಲಿ ಬುಡುಗೆ ತಿರ್ತು ಅಂಚಾದ. ಸೊ ಪೋಂದುಲ್ಲ ಮೆಲ್ಲ ಬಲೆ ರೋಡು. ಅಯ್ಯೋ ದೇವರೇ ಛೇ ಎನ್ನ ಸೊಂಟ ಪೊಲ್ಲಿಂಡು ಮಾರೆ. ಸೊ ಪೋಂದುಲ್ಲ ಇಂಚೆನೆ ರೋಡ್ ಎಂತ. ಏ ಅಂಚ ಬಲಿ ಪಚ್ಚಿ ಬೂರ್ವ ಬೇರೆ ಹಾಕು ದಾಯಿಗ್ ರೋಡ್ ಗರ್ಪಿನಕುಲು ಬೇಲೆ ಅಂತ ಮಾತವು. ಬೇಗ ಮುಚ್ಚಿ ಬಲೆಯ ಮುಕ್ಲಿ ಬಚ್ಚುನಿಗಲ್ಲ ಪುಚ್ಚು ಬರುಂಡು. ತುಂಬೆ ಬಂಡ್ರ ಪೂಜೆ ಮೇರೆಗೆ ಕುಲ್ಲ ಪೂರ ಬಂತೇರೆ వంట బలిండు ఏం పప్పనటికి బయటనే పప్ప ఎంత అటు బయట. ಪಾನಿಪುರಿ ಲವರ್. ಸೇವ್ ಪುರಿ. ಒಂದಲ್ಲ ಕೈಟ್. ಆ ತಿನ್ನದು ಮುಗಿತ್ಲಾಡಲ್ಲಿ. ಅಲ್ಲಿಗೆ ಇಷ್ಟ ಅದಲ್ಲ ತಿಂತು. ಕೃಷ್ಣ, ಪಾನಿಪುರಿ ಎಡ್ಡೆ ಉಂಡಾ? ಆ. ಅಲ್ಲ, ಅಲ್ಲಿ ಒಯ್ಪುಂತುಲ್ಲಲ್ಲ. ಏಯ್. ಮೌಲ್ಯ ನೀರು ಪಾನಿ ಬಾರ್ದು ನೀರು. ಹಾಲು ಪೂರಿ ತಿಂತೀನಿ. ಅಲ್ಲಿ ಅಲ್ಲಿ ತಿನ್ನೊಂದಿಲ್ಲ, ಅಲ್ಲಿ ಬಿರ್ಕೊಂಡು ಎಲ್ಲ ತಿನ್ನಿಯಾ. ತಿನ್ನಾನ ಜಿಷ್ಣ ಪಾನಿಪುರಿ? ಆ, ಸೂಪರ್ ಇತ್ತು. ಶೋಕಿತ್ತನ. ಮೌಲ್ಯ ಬುಡ್ಜಲ್ಲ ತಿನ್ನಿಯಾರ ನಿಕ್ ದಿತ್ಯ. ಅಂತ ಮಾರೆ ಯಾನ್ ಗೋಲಿ ಪಟೋಲಿ. ಜಿಷ್ಣ, ರಸ್ನ ಪಾನಿಪುರಿ ತಿಂದ ಖುಷಿ ಎದುರು. ಜಿಷ್ಣ ಪಾ ಆತ ರಸ್ನ ಪಾನಿಪುರಿ ತಿಂದಲ್ಲ, ಖುಷಿ. ಸೂಪರ್ ಇತ್ತು. ಪೋಂದುಲ್ಲ ಎಂಕುಲು, ರಿಟರ್ನ್ ಪೋಂದುಲ್ಲ.